ಫೆಬ್ರವರಿ 3 ವಿನಂತಿ ಮಾಡಿಕೊಂಡು ಉದಯವಿಜ್ಞಾನಕ್ಕೂ ಸಾಕಾರ ಕೊನ್ನ ಮಾತ ಬಗಕೊಟ್ಟ ಬಂಧುಗಳಿಗೆ ಕಟ್ಟಿದಪ್ಪೆ ಉಳ್ಳ ಅಧ್ಯಕ್ಷರು ಸಂಚಾಲಕರು ಪದಾಧಿಕಾರಿಗಳು ಮಹಿಳಾ ಅಂಚನೆ ಸರ್ವ ಸದಸ್ಯರು ಕಷ್ಟ ನಷ್ಟ ಸುಖ ದುಃಖದ ಪಾಲನೆ ಸೊಂದುದು ಬೆಂದರು ಈ ಮನ್ನದ ಬರ್ತಿನ ಭಕ್ತಿಯನ್ನ ಕಷ್ಟ ಪರಿಹಾರ ಮಾಡಿಕೊಂಡು ಬೆಳಕಾಗಿಗಳು ಗಿಡ ನೆಟ್ಟಿದ್ದ ಸುರುಕಾದ ದೇವರ ಪ್ರಾರ್ಥನೆ ಮಾಡ್ತಾ ಇದಕ್ಕ ತುಡರ್ ಅಲ್ಲಾದ 5 ವರ್ಷ ಮೊದಲು ಈಗ ಪುದದಿ ಬರದ ಬರಲು ಸುರಾರು ದಯಮಾಡಿ ಮಾತಿಲ್ಲ ಸುರುಕಾದಿತ್ತ ಪ್ರಾರ್ಥನೆ ಪೂಜಾ ಮುಖ್ಯ ಪ್ರಾಣನ ಈ ಒಂದು ಕ್ಷೇತ್ರದ ಶ್ರೀಕೃಷ್ಣ ಪರಮಾತ್ಮನ ಸ್ಥಾನದ ಯಾಕೆಂಡ ಮುಲ್ಪ ಆದಿಶಕ್ತಿ ಮಹಾಗಣಪ ದೇವರು ಅಂಚನೆ ಮುಖ್ಯ ಪ್ರಾಣ ದೇವರು ಶ್ರೀಕೃಷ್ಣ ಪರಮಾತ್ಮನ ಅನುಗ್ರಹ ಮುಲ್ಪ ಒವೇ ಕಾರ್ಯಕ್ರಮ ನಡಪುಣಲು ಒಬ್ಬ ನಿರ್ವಿಘ್ನವಾದ ಪುರುಣೋಡು ಮತ್ತು ಪುದದಿ ನಡಪು ಚಿಂತನ ಪಡ್ತುಡು ಈ ಕಾರ್ಯಕ್ರಮದ ದಿಪ್ಪನ ಮರ್ಪರವಾದ ದೇವ ಮೂಲ್ಯನ ನೈಕಲ ಅಧ್ಯಕ್ಷರಾಯ ಸಮಸ್ಯೆ ಚಂದ್ರಾಸ್ ಅಡ್ಡಿ ಅಂತ ಇರ್ತದೆ ಮಂತ್ರ ಶಾಲು ಪಾಡ್ದಿ ಪಡ್ತುಡು ಅದನ್ನು ಮೋಕೆಡು ಭಕ್ತಿ ಎದುಕೊಂಡು ಬಂದಿಕ್ಕೆಂದುಲ್ಲ ಮಾತೆಲ್ಲ ಕೈತಾಟು ಹೊರಟು ದೇವ ಮೂಲ್ಯನ ಬೆಳಗ್ಗೆ ಭಕ್ತಿದಾಗಿ ಪಡ್ತುಡು ಅದಕ್ಕೆ ಮೋಕೆಡು ಎದುಕೊಂಡು ಬಂದು ಕೇಳಿದ್ರೆ ಅಂಚನೆ ಮಾತೆಲ್ಲ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಅಂಚಿನ ಕಟೀಲ್ ಅಪ್ಪೇನು ಅಂಚನೆ ಈ ವ್ಯಾಯಾಮ ಶಾಲೆಗೆ ನಮ್ಮ ಪ್ರಾರ್ಥನೆ ಮಲ್ಪನ ಅಂಚಿನ ಆಂಜನೇಯನ ದೇವರನ್ನು ಪ್ರಾರ್ಥನೆ ಮಲ್ಪನ ಅಂಚಿನ ಊರಿನ ಮಾತ ದೇವರನ್ನು ಪ್ರಾರ್ಥನೆ ಮಲ್ಕೊಂಡು ಇನಿ ಕಟೀಲ್ದ ಬ್ರಹ್ಮಕಲಶೋತ್ಸವದ ಪ್ರಯುಕ್ತ ನಮ್ಮ ಉಳ್ಳಾಲ ಭಾಗದ ಹೊರೆಕಾಣಿಕೆ ಕೊನಪುನಿಂದ ನಮ್ಮ ಭಾರಿ ದಿನ ಕುಟುಂಬ ನಿರ್ಧಾರ ಮಲ್ತಿದ್ದ ಹಿಂಗೆ ಭಾರಿ ನಮಗೆ ಮಾತರಿಗಳ ಭಾರಿ ಸಂತೋಷ ಸಂಗತಿ ಬಂದ ಚಂದ್ರಾಸಟ್ಟಿ ಅಂತ ಯಾರನ್ನ ನೇತೃತ್ವ ಇನ್ನು ಈ ಹೊರೆಕಾಣಿಕೆ ಪ್ರಾರಂಭ ಮಲ್ಪನ ದಿನಟ್ ನಮ್ಮ ಸುರೇಶ್ ಭಟ್ನಗರ ಅವ್ರನ್ನ ಕಾರ್ಯಾಧ್ಯಕ್ಷ ಆದ ನಮ್ಮ ಒಟ್ಟಿಗೆ ಸಮಾಜದ ಬಾಂಧವ್ಯರೆಲ್ಲ ಒಟ್ಟಿಗೆ ಆದ ಒಂಜಾದ ಕೊನೋಡು ಮಲ್ಪನ ನಿರ್ಣಯ ಬಂದಿದ್ದ ಐಟು ಪ್ರಾರಂಭ 1,000 ಬಟ್ಟಲು ಕೊರ್ಪುನಿ ಬಂದಾಗ ಬಟ್ಟೆಲ್ಲ ಲೋಟೆಲ್ಲ ಕೊರ್ಪುನಿ ಬಂದಾಗ ಮಾತೆಲ್ಲ ಹೊರ ಹಾತು ಕೊರ್ರೆ ಆವ ಅಂತ ಅನ್ಪುನ ಲೆಕ್ಕ ಮಾತೆಲ್ಲ ಯೋಚನೆ ಮಾಡ್ಬೋದಿತ್ತೆ ಇನ್ನು ನಿಕ್ಲಿಗೆ ಆಶ್ಚರ್ಯ ಒಂಜೊಂಜಿ ಜಾಗದ ಬೈದಿನ ಸಂಖ್ಯೆಯನ್ನು ತೂಂಡ ಇಂಕ ಒಂಜಿ ಜಾಗದ ನಾನು ಉಲ್ಲೇಖ ಮಲ್ಪೆ ತಲಪಾಡಿ ಹಿಡಿದೆ ಒಂಜಿ ಆಜಿನುವುದು ಬಟ್ಟಲ್ಲ ಸಾರಿ ಎಂಗಳು 1,000 ಅಡೆ ಕೊರಡೊಂದು ಬಂತೀನಿ ತಲಪಾಡಿ ಹಿಡಿದು ಒಂಜೇ ಜಾಗದ ಒರ್ಮನುವುದು ಬಟ್ಟಲು ಕಂತದ್ದು ಸಮರ್ಪಣೆ ಮಲ್ಪೇರು ಬಂಡ ಐತಿಹಾಸಿಕವಾಗಿ ನಂಚಿನ ಹೊರೆಕಾಣಿಕೆ ಹಾಕೊಂಡು ದಾಯವಂಡ ಇನ್ನು ಮನಸ್ಸು ಮಲ್ದನ ನಂಗೆ 10,000 ಕೇಂದ್ರ ಸಮಿತಿದಾಗಲಿ ಇಂಜಿನ ನಿರ್ಧಾರ ಮಲ್ದೇರ ಐನು ಉಳ್ಳಾಲಡ್ದೇ ಕೊರ್ಪುನ ಆ ಸೌಭಾಗ್ಯ ಅಪ್ಪೆ ನಂಗೆ ಒದಗಾದ ನಂಚಿನ ಪರಿಸ್ಥಿತಿ ನಮ್ಮಡೆ ಇತ್ತೇನೆ ಅಂಚಾದ ಹೊರೆಕಾಣಿಕೆ ಅಂಚೆನೆ
ವಾ ಜಾಗೃತಿ ನಂಗೆ ಕೊರ್ಪೆರ ಇದ್ದೀರಾ ಅಂತ ಅನ್ಕೊಂಡು ಒಂದು ಭಾವನೆ ಇತ್ತು ಮಾತ ಜಾಗೃತಿಲ್ಲ ಬಾರಿ ಅಭೂತಪೂರ್ವವಾಗಿ ನೆಚ್ಚಿನ ಹೊರಕಾಣಿಕೆ ಕೊರ್ಪು ನೆಚ್ಚಿನ ಪ್ರಯತ್ನ ಮಾತೆಲ್ಲ ಮಲ್ದೇವೆ ಅದನ್ನ ಭಕ್ತಿಯ ಅನುಸಾರ ಇಂಚಿನ ಕೊರಡ ಐನು ಪೂರ ಎತ್ತವನಂಚಿನ ಕೆಲಸ ಮಲ್ದೇವೆ ನಮ್ಮ ವ್ಯಾಯಾಮಶಾಲದ ಬಿದ ಇಡು ನಮ್ಮ ತೋಜುಂಡು ಬಾರಿ ಮಲ್ಲ ಸಂಖ್ಯೆಡು ಹೊರಕಾಣಿಕೆದ ಒಂಜಿ ಗಾಡಿಲು ಬರ್ತದೆ ಪೂರ ಉಂಟು ನಂಗೆ ಮಾತರೆಗಳ ಕಟ್ಟಿದ ಅಪ್ಪನ ಈ ಒಂದು ಸೇವೆ ಮಲ್ಪದ ಸೌಭಾಗ್ಯ ನನಗೆ ಒದಗಾರ ಕೊಡ್ತೇನೆ. ನಾನು ಈ ಸಂದರ್ಭದಲ್ಲಿ ನಮ್ಮ ಮಾತ ಕೆಲಸಗಳ ತುಂಬಷ್ಟು ನಮ್ಮ ಅನೇಕ ಆಶೀರ್ವಾದ ಮಲ್ಪನಾರೆ ಉಳ್ಳಾಂಸಿ ಅರಸನ್ನ ಆ ದೇವಸ್ಥಾನದ ದೇವಮೂಲ್ಯ ಮೇರೆ ನಂಗೆ ಮಾತರೆಗಳ ನಿರಂತರ ಆಶೀರ್ವಾದ ಮಲ್ಪನಾರೆ ಆರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಈ ದೀಪ ಬತ್ತಾಯರಿಗೋಸ್ಕರ ಬೈದೇರೆ ನಮ್ಮ ಮಾತನಾಡುವಾದ ಭಕ್ತಿಪೂರ್ವಕವಾದ ಏನಾರೇನೆ ಸ್ವಾಗತ ಮಲ್ಪನೆ ನನಂಜಿ ನಮ್ಮ ಪುಣ್ಯಕ್ಷೇತ್ರ ಭಗವತಿ ಕ್ಷೇತ್ರ ಐತ ಪೂಜಾರನ್ನೇ ಬರ್ತದೆ ಈ ಒಂದು ನೇನು ಚಾಲನೆ ಮಲ್ತದಿದ್ದೇವೆ ಅಂಚನೆ ಯಾನು ಒಡೆಯರನ್ನ ಪುದರ್ ಪಂಪನ ಪರಿಸ್ಥಿತಿ ಇಚ್ಛೆಗೊಂಡ ಅತಿರಥ ಮಾರತ್ತೇರೆ ಈ ಬಾಗಡ್ ಸಾಮಾಜಿಕವಾದ ಧಾರ್ಮಿಕವಾದ ಒಕ್ಕ ಧಾರ್ಮಿಕ ಕ್ಷೇತ್ರಲೇಡು ಇಡೀ ಪೂರ ಕೆಲಸ ಮಲ್ಪನಂಚಿನ ಮಾತ ಹಿರಿಯ ಮಲ್ಪ ಮಾತೆಲ್ಲ ಸೇರಿದೇವೆ ನಾನು ಒಂಜೇ ಪಾತ್ರೆಡು ಮಾತ ಜನಗಳೆಲ್ಲ ಈ ಒಂಜಿ ಕಡ್ಡಿಲ್ದ ಅಪ್ಪನ ಈ ಕ್ಷೇತ್ರದ ಹೊರೆಕಾಣಿಕೆ ಮೆರವಣಿಗೆ ಬೈದ ನನಗೆ ಮಾತರೆಲ್ಲ ಸ್ವಾಗತ ಮಲ್ತೊಂದು ಅಂಚನೆ ಹೊರೆಕಾಣಿಕೆಗೆ ಏರೇರು ನಮ್ಮ ಊರುಡು ಪೂರ ಈಗ ವಸ್ತು ಸಂಗ್ರಹ ಮತ್ತು ಕೊರ್ಪನಂಚಿನ ಪ್ರಯತ್ನ ಮಲ್ತನ ಸಂಘ ಸಂಸ್ಥೆಗಳಿಗೆ ದೇವಸ್ಥಾನಗಳಿಗೆ ಸಾಮಾಜಿಕ ಸಂಘಟನೆಗಳಿಗೆ ಒಕ್ಕ ಊರದ ಮಾತ ಜನಗಳೆಲ್ಲ ಭಕ್ತಿಪೂರ್ವಕವಾದ ನಂಚಿನ ಸ್ವಾಗತ ಮಲ್ತೊಂದು ನಮ್ಮ ಮಾತನ್ನೆಲ್ಲ ಹಿರಿಯರು ನಮ್ಮ ಮಾರ್ಗದರ್ಶನ ಮಲ್ಪನಂಚಿನ ಪೂಜಾರನ್ನೇ ಮೂಲ್ಯನೇರೆ ಈ ಒಂದು ದೀಪ ಬತ್ತಾದ ನಿಕ್ಲು ಮಾತೆಲ್ಲ ಸೇರಿದ ದೀಪ ಬತ್ತಾದ ಈ ಒಂದು ಹೊರೆಕಾಣಿಕೆ ಅನೇಕ ಚಾಲನೆ ಕೊರೊಂದಿಲ್ಲ ಬಂದುಲೆ ಈ ಪುರ್ತುಡು ಅಪ್ಪೆ ಉಳ್ಳಾಂತಿನ ನಡೆಗೆ ಪೋಪಿನಚ್ಚಿನ ಈ ಒಂದು ಪುದ್ಧ ದೀಪನದ ಈ ಒಂದು ತುಡರ್ ಅಗಲಾದ ನಮ್ಮ ಪವಿತ್ರವಾಗಿನ ಕಾರ್ಮಿಕ ಕ್ಷೇತ್ರ ಇದು ಉಳ್ಳಾಲ್ತಿ ಅಪ್ಪೆ ಧರ್ಮರಕ್ಷಣ ಕ್ಷೇತ್ರದ ದೇವಮೂಲ್ಯನೇರು ಈ ಐತೊಟ್ಟಿಗೆ ನಮ್ಮ ಈ ಒಂದು ಪುದ್ಧ ದೀಪನಾಗ ಉಳ್ಳಾಲಡು ರಾತ್ರಿ ಬಗೆಯಲ್ಲಿ ಎನ್ನಂತೆ ಸ್ವಲ್ಪ ಎಣ್ಣಿನಂಚಿನ ಮಾತ ಐ ನಾಯಕತ್ವದ ನಂಚಿನ ಮಾತ ಬಂದುಳ್ಳೇರು ಈ ಪುರ್ತುಡು ಸೋಮನಾಥನ ನಡೆ ಪತ್ತೊಂದು ಈ ಪುರ್ತುಡು ಈ ಕ್ಷೇತ್ರದ ದೇವರನ್ನ ತುಂಬುದಿ ಒಂದು ನಡೆಟ್ಟು ಕೊರಗಜ್ಜನ ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಮಾತ ದೇವರನ್ನ ಈ ಪೊಟ್ಟು ನೆನವರಿಕೆ ಮಲ್ತೊಂದು ಈ ಒಂದು ತುಡರ್ ಅರಳೊಂದುಂಡು ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಯಿ ಜಗದ್ವಂದೇ ಧರ್ಮರೂಪೇ ನಮೋಸ್ತುತೆ. ಇನಿ ಬಹಳ ಸಂತೋಷದ ವಿಷಯ ದಯಮಂದಂದ ನಮ್ಮ ಕ್ಷೇತ್ರದ್ದು ಅಪ್ಪೆನ ಗೋಪುನಂಚಿನ ನಮ್ಮದು ಎಂಚಿನ ಕಿಂಚಿತ್ ಸಹಾಯ ಅಪ್ಪೆನ ಸಾಧ್ಯ ಉಂಡ ಐನ್ ಅಪ್ಪೆನ ಶರಣಾರವಿಂದಲಿಗೆ ಸಮರ್ಪಣೆ ಮಲ್ಪನಂಚಿನ ಪುಣ್ಯದ ಕೆಲಸ ಇನ್ನು ನಮ್ಮ ಮಾತೆಲ್ಲ ಆವಡುಂದು ದಾಯ ಪಂಪಂದಾಂಡ ಒಂಜಿ ಕೆಲಸ ಆವಡುಂದಾಂಡ ಐಕೆ ದೈವ ಪ್ರೇರಣೆ ಬಗ್ಗೆ ಪ್ರಾಮುಖ್ಯವಾಗಿ ಪಡೆದು ಆ ಪೊರ್ತುಡು ಏರೇನ ಐಟು ಉಪಸ್ಥಿತಿ ಕೊಡು ಏರ್ನ ಕೈಟ ಆವಡು ಏರಿರ್ದ ಆವಡು ಆ ಪೊರ್ತುಡು ಏರ್ ಮಾತ ಪಾಲು ಪಡೆಪಟ್ಟಿನ ದೈವ ಸಂಕಲ್ಪ ಇನ್ನು ನಮ್ಮ ಇಲ್ಲಿ ಮಾತ ಸೇರೊಂದು ಅಪ್ಪನ ಸನ್ನಿಧಾನವು ನಮ್ಮ ಹೊರೆ ಕಾಣಿಕೆನ ಸಂದಾಯ ತಮ್ಮಂತೊಂದಿಲ್ಲ ನಿಜವಾದ ನಮ್ಮ ಕೊರ್ಪುನ ಹತ್ತವು ನಮ್ಮ ಅರ್ದು ಅಪ್ಪೆ ಕೊರ್ಪವು ದಯಕೊಂಡ ನನಗೆ ಯಥಿಷ್ಟವಾದ ಅಪ್ಪೆನ ಕೊರ್ಪೇರಿ ಆಯ್ತು ಕಿಂಚಿತ್ ಸೇವೆನ ಅಪ್ಪೆನ ಚರಣಾರವಿಂದರಿಗೆ ನಮ್ಮ ಇನಿ ಸಮರ್ಪಣೆ ಮಾಡ್ಕೊಂಡು ಬಂತಿನ ಉದ್ದೇಶ ನಮ್ಮ ಅಂಚೆಟವರ ಐಕೆ ಇನಿ ಪಾಲ್ಗೊಂಡು ಐಕೆ ಏರೇನ ಕೈಟ ಅವರು ಬಂದ ಇನಿ ಬಂದಿರ ಅಧ್ಯಕ್ಷರಾಗಿನ ನಮ್ಮ ಚಂದ್ರದ ಅಡ್ಯಂತಾಯರನ್ನ ಕೈಟ್ಲ ಅವರು ಐಕೆ ಓಡಿತಿನ ಮಾತ ಗಣ್ಯ ವ್ಯಕ್ತಿಯನ್ನು ಸೇರೊಂದು ಇನಿ ಕೊರ್ಪುನಿ ದಯಪಣ್ಣದ ದೈವ ಸಂಕಲ್ಪ ಅಂತ ಇನ್ನು ಎಂಕಲ್ನ ಮಾತು ಇನ್ನು ಸೇರೊಂದು ಎಂಕಲಿನ ಸಂದಾಯದ ಮೂಲಕ ಅವನು ಎಂಕಲ್ನ ಯೋಗಲ ಅಂತ ಪನ್ನೋಲಿ ಅಂಚಿನ ಅಪ್ಪನ ಸಾನ್ನಿಧ್ಯಗೂ ಇನ್ನು ನಮ್ಮ ಮಾತೆಲ್ಲ ಸೇರೊಂದು ನಮ್ಮ ಏತು ಸತ್ಯಾನುಸಾರ ಶಕ್ತಿ ಉಂಡ ಐದು ಒಪ್ಪಿಸವನಂಚಿನ ಕಾರ್ಯಕ್ರಮ ನಮ್ಮ ಮಲ್ತು ಕೊಡ್ತಾರೆ ಈ ಕಾರ್ಯಕ್ರಮಡು ಏರ್ ಮಾತ ಪಾಲ್ಪಡಿತಾರ ಅಕ್ಲೆ ಪೂರ ಅಪ್ಪನ ಸಂಪೂರ್ಣ ಪೂರ್ಣ ಕೃಪಾ ಕಟಾಕ್ಷ ಮಾತೆರೆಗೆ ಉಪ್ಪಡು ನನ್ನಾತ ಮಾತಕ್ಕೆ ಸಹಾಯ ಮಲ್ತು ನಂಚಿನ ಅರೆಗೆ ಒಪ್ಪಿಸ ಯೋಗ ಭಾಗ್ಯ ನಂಗೆ ಮಾತ್ರ ತಿಕ್ಕಾಡು ಒಂದೊಂದು ರಡ್ಡಿ ಪಾತ್ರೆಯನ್ನು ಸೊಲ್ಮೇಲೆ ಭಾರಿ ಪೊರ್ಲ ನೋಡಿ ಖಂಡಿತವಾದಲ್ಲ ಈ ಒಂದು ಪುದ್ಧ ದಿಬ್ಬನಾಗ 100 ಬಾಲ ಪದಗಾರ ದುಡ್ಡಿ ಕೊನಚಿನ ದೇವಮೂಲ್ಯನ ಬೇರೆ ಸೊಲ್ಮೆ ಸಂದೇತ ಮತ್ತೊಂದು ಬಂದುಲೆ ಒಂದು ವಿಷಯ ಅದಕ್ಕಿಂತ ನಮ್ಮ ಸಮಿತಿಗೆ ಒಂದು ಅಧ್ಯಕ್ಷರು ಕೊಡ್ತು ನಾನು ಚಿತ್ತಿನ ಪೊರ್ತು ಭಾರಿ ಒಂದು ನಿಷ್ಕಲ್ಮಶವಾಗಿ ವ್ಯಕ್ತಿ ಅಡ್ಡೆ ಅಂತ 6 ಬಣ್ಣದಿಂದ ನೆಟ್ಟು ಮಾತಾಡೋದು ಇದು ಮಾತಾಡ ಜನಕ್ಕೂ ಅದಕ್ಕೆ ಒಂದು ಎಂಟೆ ನಾಯಕತ್ವ ನಾವು ಚಂದ್ರ ಸಡ್ಡೆ ಅಂತ ಹೇಳಿ 6 ಗಂಟೆ ನುಡಿ ಕೊರಡು ಬಂದು ಕೆಂದು ಸಪೋರ್ಟ್ ಅಕಲ ಸಹಕಾರ
ನೆಟ್ಟು ತುಂಬ ಬೇರೆ ಮೇಯ್ನ್ ಮುಖ್ಯವಾದ ಒಂದು ಆಗ್ತದೆ ಅಂದರೆ ನಂಗೆ ಅಪ್ಪನ ಒಂದು ಕೆಲಸ ಮಲ್ಪೇರೆ ಈ ಯೋಗ ತೆಗೆದ ಪನ್ಯಾರೆ ಭಾರಿ ಸಂತೋಷ ಇನಿ ಯಾನು ಎನ್ನೀಜಿ ಯಾನು ಶುರು ನಿಜವಾದ ಏತಾ ಜನಕ್ಕೆ ಬೊಬ್ಬೆ ಮಾಡು ಅಂತಾರೆ ಸೊ ಕುಂಪ ಉಲ್ಲಾಲು ಪಾತ್ರ ಕೇಳಿಸುವ ನತಿ ಯಾನು ಯಾನವೇ ಸುಳ್ಳು ಮಾತಾಡಿ ಹೆಂಚಿನ ಮಾರೆ ಒಂದು ಸಾವಿರ ಬಟ್ಟಲ್ಗೆ ಒಂದು ಸಾವಿರ ಲೋಟಕ್ಕೆ ಅವ್ರು ಬಂದು ಇನ್ನು ಅಂಚಿನ ಅವ್ರು 3 ಸಾವಿರ 5 ಬಂದಾಗ ಅವು ಭಾರಿ ಮಲ್ಲ ವಿಶೇಷ ಅಂತ ಬಂದು ನಾ ಬಣ್ಣ ಆತ ಭಕ್ತಿ ಉಳ್ಳೇರು ನಮ್ಮ ಜನಗಳು ನಮ್ಮ ಓಲ ಕಲ್ಮಶೈಜ ಅಂತ ಹೇಳಿದಾಗ ಮಾತೆಲ್ಲ ಒಂಜಾಪೆ ಬಾಲ್ಯೆಲ್ಲ ಒಟ್ಟಿಗೆ ಬೆಂತೆ ಅಂಚಾದ ಎನ್ನ ಮನಪೂರ್ವಕ ಯಾನು ಒಂಜಿ ಮಾತೆಲ್ಲ ಧನ್ಯವಾದ ಕೋರ್ಕೊಂತಾದ ಬಂದ ಸಮಾಜದ ಪ್ರತಿಯೊಂದು ಸಮಾಜದಾಗಲ್ಲ ಏನಿ ಮಾತೆಲ್ಲ ಶೇಖರಣೆ ಮಲ್ತೇವೆ ಒಟ್ಟಿಗೆ ಬೈತೇವೆ ಅಂಚನೆ ಸಂಘ ಸಂಸ್ಥದ ಪ್ರತಿ ಊರೆಲ್ಲ ಒಟ್ಟಿಗೆ ಸೇರಿ ಇನ್ನು ಮಲ್ತಿನೇಗೆ ಯಾನು ಹಾಕ್ಲಿಕ್ಕೆ ಅಡ್ಡ ಬಡ್ದು ಯಾನು ಸೋಲೈತು ಸೋಲ್ಮೆನ್ಸ್ ಅನ್ನೋ ಒಂದು ದಯಪಂಡ ಆತ ಎಂಗ ಮನಸ್ಸು ದಿಂಜಿದು ಬೈದೆ ಅಪ್ಪೆಗೆ ಸಮಾನ ನೆಂಚಿನ ಕಟೀಲ್ದಪ್ಪನ ಬ್ರಹ್ಮಕಲಶ ಈ ಬ್ರಹ್ಮಕಲಶಗೆ ನಮ್ಮ ಉಳ್ಳಾಲ ಭಾಗ ಪಂಡ ಒಂಜಿ ಉಡ್ಲಾಡು ಹೊರೆಕಾಣಿಕೆ ಸಂಗ್ರಹದ ಮೀಟಿಂಗ್ ಆನಾಗ ನಮ್ಮ ಮುಂತ ಧಾರ್ಮಿಕ ಮುಂದಾಲ್ನಾಕರು ಮುಂತೊಂಜಿ ಹೊರೆಕಾಣಿಕೆ ಕರಪುಡ್ಬೇಕು ಒಂದು ಸಂಕಲ್ಪ ಮಲ್ತಿದ್ವಿ ಯಾಪಲ್ಲ ಈ ಸಂಕಲ್ಪಗೆ ಇಂದು ನಮ್ಮ ಜೈರ ಮಾರುತಿ ವ್ಯಾಯಾಮಶಾಲೆ ಕೇಂದ್ರ ಬಿಂದು ಅಂಚೆ ಪೊಳಲಿಗೆಲ್ಲ ಮುಲ್ತೆ ಪೋತುಂಡು ಆ ಪೊಳಲಿದಪ್ಪನೆಲ್ಲ ಆಶೀರ್ವಾದ ಒಂದೆಟ್ಟು ಇನಿ ಇಂದು ಆಯರ ಪೊಳಲಿದಪ್ಪನ ಒಂಜಿ ಕಷ್ಟ ಬೈದಿನ ಹಾಕೋಣ ಒಂಜಿ ಆ ಬಂಗದ ಆಶೀರ್ವಾದ ಇಂಡು ಬಂಡದು ದಾಯ ಬಂದಾಗ ಈ ಕಟ್ಟಿದಪ್ಪನ ಬೋರ್ಡ್ ನಂದ ಐಟ್ ಏರು ಭಾಗಿಯಾಗ್ತಾರೆ ಅಕ್ಲಿಗೆ ಒಂಜಿ ಎಟ್ಟೆ ಪ್ರತಿಫಲ ತಿಕ್ಕದಾನಾಗ ಇಂದಕ್ಕೆಲ್ಲ ಮುಂದುವರೆದ ಒಂಜಿ ಬೋರ್ಡಿಗೆ ಒಂಜಿ ಭಯ ಬತ್ತಿ ನೀಡಿದಾದ್ರ ಇನಿ ಇಂಚನೆ ನಮ್ಮ ಹಿಂದೂ ಧರ್ಮದ ಕಾರ್ಯಕ್ರಮ ಬಹಳ ಒಂಜಿ ಯಶಸ್ವಿಯಾದ ಹೋಗುಂದುಂಡು ಇಂದು ಪನ್ನಗ ನಮ್ಮ ಸಮಾಜದ ಒಂಜಿ ಜನಕ್ಕಲ್ನ ಒಂಜಿ ಜಾಗೃತಿ ಇಲ್ಲ ಬೊಕ್ಕ ಒಂಜಿ ನಮ್ಮ ದೇವರ ಮಿತ್ತು ಒಂಜಿ ಭಕ್ತಿ ಶ್ರದ್ಧೆ ಉಪ್ಪುನ ಒಂಜಿ ಸಂಕಲ್ಪ ಆ ಸಂಕಲ್ಪನ ಇನ್ನು ಕಟೀಲ್ದಪ್ಪ ಪೂರೈಗಳ ಒದಗಾದ ಕೊಡ್ತೇವೆ ಅಂಚನೆ ಯಾನು ಅಕ್ಕಲ ಮುಕ್ಕಲ್ನ ಬುಧರ್ ಬಂದರೆ ಪೋಪುಜಿ ಪೂರೆಲ್ಲ ಭಾಗಿಯಾಗ್ತೇವೆ ಒಂಜಿ ಬಟ್ಟಲ ದಿಂಚ ನೂದು ಬಟ್ಟಲ ಒರಮೂದು ಬಟ್ಟಲ ಸಾರ ಬಟ್ಟಲು ಒಂಜಿ ತರಕಾರಿ ಹೆಂಚೆಂಚಿನ ಪೂರ ಕೊರ್ತೇನೆ ಅವು ನಿಜವಾದ ಅಪ್ಪೆಗೆ ಒಂಜಿ ಬಾರನಲ್ಲ ಒಂಜಿ ಅಕ್ಕಲು ಕೊಡ್ತೇನೆ ಅಂಚೆ ಭಕ್ತಿದ ಒಂಜಿ ಸಂಕಲ್ಪ ಆ ಸಂಕಲ್ಪನ ಆ ಅಪ್ಪೆ ಅಕ್ಕಲಿಗೆ ನೆರವೇರಿಸಿದ ಅಕ್ಕಲ್ನ ಜೋಕುಲು ಬಾಲ್ಯಲೆಗೆ ಅಕ್ಕಲ್ನ ಇಲ್ಲಲ್ಲಿ ಬೆನ್ಪುನ ಅಕ್ಕಲಿಗೆ ಪೂರಾ ಒಂಜಿ ಸುಖ ಕೊರ್ದು ಇನಿ ಬ್ರಹ್ಮಕಲಶ ಆಪುನಂಚಿನ ಪೊರ್ತು ಸುರಾಪುನಂಚಿನ ಪೊರ್ತುರ್ದು ಅವು ಮುಗಿನೇಟಲ್ಲ ಆ ಪೊರ್ಲುಡು ಅವು ನಡಪಾಡು ಬಂಡದು ನಮ್ಮ ಪೂರೇಡಲ್ಲ ಅಪ್ಪೆಡ ನಮ್ಮ ಒಂಜಿ ಪ್ರಾರ್ಥನೆ ಮಲ್ತಂದು ಇನ್ನಿತ್ತ ಕಾರ್ಯಕ್ರಮ ಅಡ ಎತ್ತನೇಟಲ್ಲ ಓವೇ ಒಂಜಿ ಜನ ಎಡ್ಡ ರೀತಿದು ನಡಪಾದು ಕೊರ್ಪುನಂಚಿನ ಒಂಜಿ ಆ ಆಶೀರ್ವಾದ ದೇವರು ಮಲ್ಪಾಡು ಬಂಡದು ಯಾನು ನಟ್ಟೊಂದು ಎನ್ನಪ್ಪ ನಮ್ಮ ಕಾಡೆ ಕುತ್ತಾರ ಕಾಡೆ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡ್ಕೊಂಡು ಮಹಾನೊಟ್ಟಿಗೆ ಆ ಒಂದು ಶಿಲಾನ್ಯಾಸ ಕಾರ್ಯಕ್ರಮಗಳು ಕಾಡೆ ಆಯ್ತಾ ಸರ್ ಒಂಚೂರು ಲೈನ್ ಹಿಡಿದ್ರೆ ಫೋಟೋ ಅಂಜಿ ತಿರುಗಿ ಗಿರಾಪಲ್ಲಿ ಸರ್ ದೂರ ಇಂಚಿ ಬರಡಿ ಬಂಚೆ
ಕ್ಷೇತ್ರ ಸಮಿತಿ